ಹಲೋ ಗೈಸ್, ನಮಸ್ಕಾರ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಏನ್ ಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಎಲ್ಲರ ಅಂದೇನ್ವೆ. ಸೊ ಇನಿಯಾನ್ ಇಡೆ ಬೈದಿನಿ ನಮನ ಉಯ್ಯ ಕನಕ್ಲೆಲ್ಲ ಬೈದೆ ದೇಪಂಡ ನಮನ ಕಿನ್ನಿ ಫ್ಯಾನ್ಸಿ ಡ್ರೆಸ್ ಉಂಡು ಪಾಂಪೆ ಸ್ಕೂಲ್ ಇಡು ಅಲ್ಪಯ ಪಾಂಪೆ ಸ್ಕೂಲ್ ಇಡು. ಸೊ ಅಲ್ಲಿ ಮಾತ್ರ ಅಡೆ ಸ್ಕೂಲ್ ಪೋಪನತ್ತ ಅಲ್ಲಿ ಮುಲ್ಪ ಗುರುಪುರ ಅಂಗನವಾಡಿಗೆ ಪೋಪುನು. ಸೊ ಅಲ್ಪ ಬತ್ತಿತ್ತೇರಿಗೆ ಅಂಚಾದ್ ಇನಿ ಕಾಂಪಿಟೇಷನ್ ಉಂಡು ಪಾಂಪೆ ಸ್ಕೂಲ್ ಇಡು ನಮ್ಮ ಗುರುಪುರ ಕೈಕಮಾಡು ಅಂಚಾದ್ ನಮ್ಮಲ ಅಲ್ಲಿಗೆ ಪಾಡ್ಗ ಬಂದು ರೆಡಿ ಮಂದೆ ಕೋಡೆನ ರೆಡಿ ಮಂದಿನೇತ ವಿಡಿಯೋಸ್ ಪ್ರಮಾಣ ದೀತೆ ಅವು ನೆತ್ತೊಟ್ಟಿಗೆನೆ ಪಾಡ್ವೆ ಅಂಡ್ ಇತ್ತೆ ಅಂಡ್ ಪ್ರೋಗ್ರಾಮ್ ಪೂರ ಆದ್ ಬತ್ತೀನಿ ಆದ್ ಬತ್ತದ ನಮ್ಮ ವ್ಲಾಗ್ ಶುರು ಮಂತಂದಿಲ್ಲ ದಯಪಂಡ ಕಿನ್ನಿಡಲಪ್ಪ ದಯಪಂಡ ನಮಕ್ ಕಾಂಡೆ ಇಂಕ್ ವ್ಲಾಗ್ ಮನ್ಪರ ದಯಪಂಡೆ ಅನ್ನು ಕೋಡೆ ಬಯ್ಯ ಎನ್ಮ ಗಂಟೆ ಬೊಕ್ಕ ಕುಲ್ಲಿನಿ ಅಲ್ಲ ರೆಡಿ ಮನ್ಪರ ಇರ್ನಾನಿ ಹಿಂದೆ ಬಾಬಾ ತೋಷ್ಪಲೆ ಬಲೆ ಇಡಬಲೆ ತೋಷ್ಪಲೆ ಇರ್ನ ಇದು ಪೆನ್ಸಿಲ್ ಕಲರ್ ಬ್ರೈಟ್ ತಿಕ್ಕಿನ್ ಕಲರ್ ಪೆನ್ಸಿಲ್ ಬೊಕ್ಕ ಪಾರ್ಟಿಸಿಪೇಟ್ ಮಂತಿನಿ ಕೊಂಜಿ ಸರ್ಟಿಫಿಕೇಟ್ ಅಂಚನೆ ತೋಪಲೆ ಬಗ ಮೆಡಲ್ ಪಾರ್ಟಿಸಿಪೇಟ್ ಮಂದಿನಿ ಕೊಂಜಿ ಸರ್ಟಿಫಿಕೇಟ್ ಅಂಚನೆ ಒಂಜಿ ಮೆಡಲ್ ತಿಕ್ಕಿ ತೋಪಲೆ ಕಿನ್ನಿ ತಿರ್ಗ್ಲೆಗೆ ದೇ ಪಾರ್ಟಿಸಿಪೇಟ್ ಮಂತಿನೇಕ್ ಒಂಜಿ ಮೆಡಲ್ ತಿಕ್ಕಂಡು ಖುಷಿ ಅಂಡಿರೆಗ್ ಖುಷಿ ಅಂಡಿಗೆ ಎಂಗುಲ್ ಪಂದು ಕೊಡ್ತೀನಿ ಒಂಜಿ ಅಲ್ಲಿ ಪಂತಿನ ಒಂಜಿ ಅತಯ್ಯ ಓ ಎಂಗುಲ್ ಪಂದು ಕೊಡ್ತೀನಿ ಒಂಜಿ ಅಲ್ಲಿ ಪಂತಿನ ಒಂಜಿ ಮಲ್ಲೆಜ್ಜಿ ಮಾತ್ರ ಮಂತಲತೆ ಪಾಪ ಅವು ಖುಷಿ ಅತ್ತೆ ಮೂಲಂತ ಅಂದಳು ಅಕ್ಕ ಮಂತಲ್ ಪಾಪ ಕುಲೊಂದು ಕೂಡ ಕಲ್ಪದಿನ ಒಂಜಿ ಅಲ್ಲನ ಇರ್ನಾನಿ. ಸೊ ಯಾವ ಎನ್ನ ನಂಗೆ ಟಾಪಿಕ್ ಇತ್ತೀನಿ ಸೇವ್ ದ ಅರ್ತ್ ಆಯ್ತಾ ಅಲ್ಲಿಗ್ ಫ್ಯಾನ್ಸಿ ಡ್ರೆಸ್ ಪಾಡ್ಪಾಯಿನಿ ಗೈಸ್ ಬಂಗಾವತ್ತದ ಮಲ್ದಿನಿ ಓಡಿ ಎಪ್ಪತ್ತೊಂಬಲಗ್ಯವು ಅರ್ತ್ ಫ್ಯಾನ್ಸಿ ಸೇವ್ ದ ಅರ್ಥದ ಅವಸ್ಥೆದುಲ್ಲಿ ಅವ ಫೋನಾಗ ಎಂಚೆತ್ತನ ಅಲ್ಪ ಬೊಕ್ಕ ಫುಲ್ ಪರಿನ್ ಬಂಡ ಯಾಂದ್ ಆಗುತ್ತಾನೆ ಯಾನ್ ಬನ್ನಾಗ ಗಾಡಿ ಹಿಡ್ದಿ ಒಂದ್ ಬತ್ತೀನಿ ಟೂ ವೀಲರ್. ಸೊ ಟೂ ವೀಲರ್ ಪತ್ತೊಂದು ಬನ್ನಾಗನೆ ಆಲ್ಮೋಸ್ಟ್ ಪೋದಿತ್ತ ನಾವು ಆಲ್ಮೋಸ್ಟ್ ದಾತಿನಿ ಏನನ್ ಶರು ಬುಡ್ತುವೇರು ಬಟ್ ಅರೆಗು ಹುಷಾರಿಜ್ಜಿ ಜ್ವರ ಬರೋಂದುಂಡು ಅಂಚಾದು ಯಾನು ಗಾಡಿ ಹಿಡ್ಪತ್ತೊಂದು ಬತ್ತೀನಿ ಯಾವ್ಯಾ ಬಾಬಾ ಶೋಕ್ ಉಡ್ದ ಆಲಾತಜ್ಜಿ ನನ್ನ ಭೂವಿಗೆ ಸ್ಕೂಲ್ ಉಡ್ದ ದಾಂಡಲ್ ಇತ್ತು ನೈಕಾಣ್ ಅತ ಭೂವಿ ಬರೋದಿಜ್ಜತ ಕ್ಲಿಯರ್ ಬರ್ಪುಜಿ ಎಂಕಲ್ನ ಭೂವಿ ಉಂಡತೆ ಪಾಪ ಶಿಯಾಗ ತೆಗೆದಿನ ಕ್ರಯಾನ್ಸ್ ಬೊಕ್ಕ ನೆಕ್ ಬುರ್ರ ಒಂದು ಲಾಲ್ ಕೊರ್ಪುಜ ಅದಯ ಅಲ್ಲಿ ಕೊರ್ಪುಜಲ್ ಮೋಲ ಆಯ್ತು ಐಟಿ ತಿನ್ನ ಪೆನ್ಸಿಲ್ಗ್ ಸ್ಕೇಲ್ಗ್ ಕೊರ್ಪ ಯಾಂದ್ ಕೊರ್ಪೆ ಐಕ್ ಬುರ್ ಹಾಲ್ ಮುಟ್ಟಾರ ಹೊಡ್ಬುಜಲ್ ಕಲರ್ ತಿಕ್ಕದುಂಡು ಕ್ರೇಯಾನ್ಸ್ ಅವು ನನ್ನ ಎಲ್ಲ ಕಟ್ಟ ಓಪನ್ ಆದ್ಲ ಅಂಡವ್ ಓಪನ್ ಆದ್ ಕೊರೊಂದಿಜ್ಜಲ್. ಸೊ ಮಸ್ತ್ ಜೋಕ್ಲಿತ್ತೇರ್ ಗೈಸ್ ಅತಯ್ಯ ಬಾಬಾ ಮಸ್ತ್ ಜೋಕ್ಲಿ ಮಸ್ತ್ ಖರ್ಚು ಮಂತದ ಪುರ ಮಂದಿರವೇ ಶಾರದ ಪುರ ಪಾಡ್ದೇರು ಪಾಪ ಕೇಕ್ ಪುರ ಶಾರದಾಗ ಪುರ ಆಯ್ತಾ ಮೇಕಪ್ ಗೆ ಉಂಡು ಗೊತ್ತುನತಿ. ಸೊ ಮಲ್ಲೆಜಿ ಖುಷಿ ಅಂಡ ಎಂಕ ತಿಸಿಯ ಖುಷಿ ಅಂಡ ಇರೇ ಖುಷಿ ಆಯ್ತು ನಮ್ಮ ಎಗ್ದ್ಯಾತಿ ಅಯ್ಯೋ ಪೂ ಅಲ್ಲ ಮೆಡಲ್ ಪತ್ತಬಲ್ಲ ಪೂ ಪಾರ್ಟಿಸಿಪೇಷನ್ ಮಂದಿನ ಜೋಕ್ಲೆಗ್ ಪೂರ ಮೆಡಲ್ ಬೊಕ್ಕ ಸರ್ಟಿಫಿಕೇಟ್ ಇತ್ತಂಡು ನನ್ನ ಪ್ರೈಸ್ ಅನೌನ್ಸ್ಮೆಂಟ್ ಆನಾಗ ಬಯ್ಯ ಆಪುಂಗೆ ಗೊತ್ತು ಜಿಂಕ್ ಮೇ ಬಿ ಬಯ್ಯ ದಯಪಂಡ ಕ್ಯಾಟಗರಿ ಉಂಡತಿ ಇಂದು ಮೊಲ್ಲೆಗೆ 3 years ಮೊಲ್ನ 3 to 4 years ನಾನು ಕ್ಯಾಟಗರಿ 3 to 4 years. ಸೊ ಬೇಗ ಅಂಡು ನನ್ನ 4 to 5 to 6 ಅಂಚ ಪ್ರೊಪ್ಪೊಡು ಅವು ಬಯ್ಯ ಮುಟ್ಟ ಅವು ಅತಯ್ಯ ಬಾಬಾ ಅವರ್ ಲೇಡಿ ಆಫ್ ಪಾಂಪೆ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಸೊ ಅಲ್ಪ ಆರ್ಗನೈಸ್ ಮಲ್ದಿನಿ ಫ್ಯಾನ್ಸಿ ಡ್ರೆಸ್ ಕಾಂಪಿಟೇಷನ್ ಬೊಕ್ಕ ಆಕ್ಷನ್ ಸಾಂಗ್ ಆಕ್ಷನ್ ಇದಾದ ಗೊತ್ತು ನಕ ನಮಕ್ ಆಕ್ಷನ್ ಸಾಂಗ್ ಪನ್ ಪದೊಲಿತ್ತಿನಲ್ಲಿ ಎಂಗ್ಲೆ ಗೊತ್ತಿಜಂಡ ಆಕ್ಷನ್ ಸಾಂಗ್ ಉಂಡು ಇಜನ ಆಕ್ಷನ್ ಸಾಂಗ್ ಅನ್ನ ಪನ್ ಪೊಲಿತೀನಿ ಪಾಪ ಕೋಡೆ ಮುಟ್ಟೆ ಎಂಕ್ಲ ಪ್ಲಾನ್ ದಾದೆ ತಿಂದೆಕ ಡಸ್ಟ್ ಬಿನ್ ತಿನ್ನಿ ಪಾಪ ಅಲ್ಲಿ ಪನೊಂದಿತ್ತಲ್ಲವ ಡಸ್ಟ್ ಬಿನ್ ಆಂಡ ಲಾಸ್ಟ್ ಮೂಮೆಂಟ್ ಗೆ ನಾನು ಚೇಂಜ್ ಮಾಡ್ತೀನಿ ಅವು ಇಂಕ್ ಡಸ್ಟ್ ಬಿನ್ ಆತ್ ಬೊಡ್ಚಿನ್ನಾಂಡ್. ಸೊ ಸೇವ್ ದ ಅರ್ಥ ಮಲ್ಪಗ ಪಂದು ಅರ್ಥದ ಮಲ್ತೀನಿ ಆಲ್ ಅರ್ಥದ ಪಂಡ ಅಲ್ಪ ಬೋದು ಬೇತೇನೆ ನನಂಕ ಮೆಡಲ್. ಸೊ ನನ್ನ ಯಾನ್ ಪಿದಾಡ್ದು ಎಂಕ್ ಮೇಲುಂಡು ಮಧ್ಯಾಹ್ನ ಬೊಕ್ಕ ಗಂಟೆ ಅಂಡ್ ಪದ್ರಾಡಿ ಏಳು ಇತ್ತೆ ಪದ್ರಾಡ ಪಿದಾಡ್ನು ಮೊದಲ ಸ್ಪೆಷಲ್ ಮಂದಲಂತೂ ಓಡು ಎಂತ ಸ್ಪೆಷಲಾ ಕೊಜಿ ಪ್ಯಾತಿದ್ದೆ ಬಂದ್ರೆ ನಮ್ಮ ಲಕ್ಕನೆ ಬೈದಿನ ರೆಡಿ ಗೊತ್ತಾಂಡತೆ ಎಂಕ್ಲ ನೀರ್ ಪುಂಡಿಲ್ಲಾಡು
ರಸಗುಲ್ಲ ರಸಗುಲ್ಲ ರಕ್ಷಿತನ ರಸಗುಲ್ಲ ಬನ್ನೋದಿಲ್ಲ ಪೋಲ್ಡ್ ಮನ್ಪೋಚ್ ಬಾಬಾ ಸೊ ಬಿಗ್ ಬಾಸ್ ಸೂಪರ್ ಮೂವಿ బిగ్ బాస్ సూపరా ఏం జరిగిరు ಅಲ್ಲಿ చెప్పుకోవాలా బిగ్ బాస్ అనాಗ ನಾನು ಅನ್ಪಿದಾಡ್ನು ಗೈಸ್ ನಾನು ಪಿದಾಡ್ದು ಹಾಸ್ಪಿಟಲ್ಗೆ ಹೋದ್ ಆಫೀಸ್ ಪೋಪುನು ಹಾಫ್ ಡೇ ಡ್ಯೂಟಿನಿ ಮಧ್ಯಾಹ್ನ ಬೊಕ್ಕ ರಜೆ ಪಾಡ್ದೆ ಮಧ್ಯಾಹ್ನ ಬೊಕ್ಕ ಡ್ಯೂಟಿ ಇನಿ ಕಾಂಡೆ ಲಕ್ಕದ್ಲ ಏನಾಯ್ತ ಬೇಲೆ ಪುರ ಮಂದಿನ ವೆಂಚ ನಿಡೆ ಬತ್ತೆ ನಗ ರೀಚ್ ನಗ ಲೇಟ್ ಆತೀನಿ ಎಸ್ ಅಂಚ ಲೇಟ್ ಬೊಕ್ಕ ಐಕ್ ಕೆಲವು ಪತ್ತವನು ಪುರ ಕಾರ್ಡ್ ಪೋಡು ಪುರ ಪತ್ತ వచ్చా ಕ್ಲಿಯರ್ ಸಿಂಪಲ್ ಲಕ್ಕ ತೋಜು ನಾ ನೈಟ್ ಬೇಲೆ ಐತಿತ್ತು ಗೊತ್ತನೆ ಡಸ್ಟ್ಬಿನ್ ಡಬ್ಬಿ ಈಸಿ ಇತ್ತು ನಾನು ಒಂಚೂರು ಮೆಸೇಜ್ ಪಾಡೋದು ಮಲ್ತೀನಿ ಓಕೆ ನಾನು ಎಕ್ ಪ್ರಿಪೇರ್ ಮಲ್ದಿನ ಬೊಕ್ಕ ಅಲ್ತ ಸ್ಕೂಲ್ ದ ಪೂರ ಒಂಚೂರು ಕಿನ್ಯ ವಿಡಿಯೋ ದೀತೆ ಸೊ ಅವೇ ನೆಟ್ ಆಡ್ ಮನ್ಪೆ ಓಕೆ ನಮ್ಮ ಇನ್ನಿತ ವ್ಲಾಗ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ನಮ್ಮನ ಚಾನೆಲ್ಗೆ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಓಕೆನಾ ಸೊ ತೂದ್ ಬಲೆ ಗೈಸ್ ಓಕೆ ಬಾಯ್ ಸೊ ಕ್ರಾಫ್ಟ್ ದಾಲ ಮನ್ಪ್ಲೆ ತೂಲೆ ಗೈಸ್ ಓಕೆನಾ First one is commission accountancy, second one is financial accountancy, and the third one is earning to leave session or volunteer, and the third one is Krishna Pure with illness, and the fourth one is experience in the school and with moral. So next. നല്ല ಬೇಲೆ ಸುಮಾರು ഉണ്ടാವೆ ಇಟ್ಟು ನಾನು ಇತ್ತ ಕುಲ್ಲಿನಿ ಬೆಳಗ್ಗೆ 11:50 ನನ್ನ ಸೆಲ್ಫ್ ರೆಸ್ಪೆಕ್ಟ್ ನನ್ನ ಇಮೇಜ್ ನೀನು ಕಾಲಿಗೆ ಅದು ತಮಾಷೆ ಮಾಡ್ಕೊಂಡು ನೀನೇನಾದ್ರೂ ಹೀರೋ ಫುಟೇಜ್ ಈ ತರ ನನಗೆ ಉಂಡು ಮಸ್ತ್ ಬೇಲೆ ಹಾಡಿಗೆ ಕಡಿದು ಖಚಿತವಾಗಿ ಫೈನಲ್ ಅದು ರೆಡಿ ಆದ ನಾನು ಒಂಚೂರು ಕಾರ್ಡ್ಬೋರ್ಡ್ ಆಗಿ ನಂತರ ಒಂದು ಹಾಕಿ Contestant number 68, Shia. Contestant number 68 is participating in both action song and fans. Aisha Shibla for action song.
ನೇ ಮುಲ್ಪತುಲೆ ಗೈಸ್ ಮುಲ್ಪತುಲೆ ಆತ ಬಂಗ ಬತ್ತ ಮಲ್ತೀನಿ ಮೋಲವಿನ ಫೋಲ್ಡ್ ಬಂತದ್ದು ಮುದ್ದೆ ಬಂತದ್ದು ಮತ್ತೊಂದಲ್ಲ ಅಂದ ನಾನು ಪಿದಾಡ್ನ ಆಫೀಸ್ಗೆ ಟೈಮ್ ಆಂಡ್ 12:15 ಆಂಡ್ ಸೊ ಮೇಡಮ್ ಇಂಕ್ ನಿರ್ಪುಂಡಿ ಕೊರಿಯರ್ ಪಾತೇರು ಜಲ್ ಸೊ ನಿರ್ಪುಂಡಿ ಕೊರಿಯಲ್ ಸೊ ನಿರ್ಪುಂಡಿ ಕಜ್ಜಿಪು ನನ್ನ ಆವಡು ಸೊ ಅಂಚಾದ ನಿರ್ಪುಂಡಿ ತಿಂದೆ ಅಂಚನೆ ಎಂಕಲೇನು ಇಲ್ಲಾಡ ನಿರ್ಪುಂಡಿ ಅವು ಬ್ಯಾಗ್ ಉಂಡು ಸೊ ಅವೇನು ಪೋದು ತಿನ್ನೋಡು ಓಕೆ ಅನ್ ಪಿದಾಡುವೆ ಆಫೀಸ್ಗೆ ಬಾಯ್ ಬಾಯ್ ಕಿನ್ನಿ ಜಲ್ ಕಿನ್ನಿ ಆಮೇಲೆ ಹೋತಲ್ಲ ಬೊಕ್ಕೊಡ್ತಿ ಮೆಟ್ಟುಲ್ಲಲ್ ಬಾಯ್ ಬಾಯ್ ಪಿದಾಡುವೆ ಓಕೆ ಬಾಯ್ ಬಾಯ್ ಬಾಯ್